ಸೊಲ್ಮೆಲು ಬಂದುಲೆ ಯಾನ್ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದ್ ಪಾತೆರ್ನು ಬಲೆ ಇನಿ ಪೆಲಕಾಯಿದ ಗಟ್ಟಿ ಬಾರೆದ ಇರೆತಟ್ ಮಲ್ಪುಗ ಜರ್ಮನಿಡ್ ತೂಲೆ ಯಾನ್ ಒಂಜಿ ಎಲ್ಯ ಗಡಿ ಪೆಲಕಾಯಿ ಪತ್ತೊಂದು ಬೈದೆ ಅಂದ್ ಐಟ್ ಗೂಂಜಿ ಹೆಚ್ಚೊಪ್ಪುನು ಅಂದ್ ತೂಲೆಗೆ ಐಟ್ ಈತ್ ಪಚ್ಚಿರೆ ತಿಕ್ಕಂಡು ಐತ ಬೋಲೆನ್ ಎಲ್ಲಂಜಿ ತೌತೆದೊಟ್ಟುಗು ಮಲ್ಪೆ ಯಾನ್ ಅಂದ್ ಪಾಡ್ರಲೆ ಯಾವು ಪಾಡಂದೆ ಕುಲ್ಲರ್ಲೆ ಯಾವು ಯಾನ್ ಅವನ ಕಜಿಪು ಮಲ್ಪೆ ತೂಲೆ ಯಾನ್ ಒಂಜಿ ರಡ್ಡ್ ಕಪ್ ಬೋಗುಣಿ ಅರಿದೆ ತೊಂದೆ ಉರ್ಪೆಲ್ ಅರಿಗೆ ತೊಂದೆ ಒಂಜಿ ಬೋಗುಣಿ ತಾರಾಯಿ ಒಕ ಒರಿ ದಿನ ಈ ಪಚ್ಚಿರುಲು ಅಂದ್ ಐಟ್ ಒಂಜಿ ರಡ್ಡ್ ಎನ್ನ ಗಣನೆ ತಿಂಡೇರು ಇತ್ತೆ ಯಾನ್ ಒಂದೇನು ಪೂರ ಕಡೇರೆ ಪಾಡುವೆ ಅಂದ್ ತೂಲೆ ಅರಿ ಬೊದ್ ಸುರುಟೆ ಒಂಜಿ ಪಂಡ ನನೆತ್ ದೀವೊಡು ಪೊರ್ಲುಡು ದೆಕ್ಕುದು ಅವೆನ್ ಪಾಡೊಂದುಲ್ಲೆ ಒಂಜಿ ರಡ್ಡ್ ಮೂಜಿ ಗಂಟೆ ದೀತೆ ಯಾನ್ ಅವೆನ್ ಬೊದಲಾದ್ ಒಂದೇ ತಾರಾಯಿದ ಪೂ ಉಂದು ಅಂದ್ ಪಿರೆದಿನ ತಾರಾಯಿದ ಪೂ ಉಂದು ಪೆಲಕಾಯಿದ ಪಚ್ಚಿರು ಹಾಂ ಕೆಂಪು ಕೆಂಪು ತೀಪೆ ಉಂಡವು ಅಂದ್ ಹಾಂ ಲಾಯ್ಕ್ ಉಂಡು ಬಲೆ ಇತ್ತೆ ಯಾನ್ ಕಡೇರೆ ಪಾಡುವೆ ತೂಲೆ ಒಂದೇನು ಅಂದ್ ಉಂದು ಯಾನ್ ದುಬಾಯ್ಡ್ದ್ ಪತ್ತೊಂದು ಬೈದಿನಿ ಮಸ್ತ್ ವರ್ಷ ಆಂಡ್ ಅವು ಉಂದೆಟ್ ಎನ್ನ ತಿರ್ತ್ ಉಂದೆಟ್ ಸೆಲ್ಲರ್ ಪನ್ಪೆರತ ಐಟ್ ಇತ್ತುಂಡು ಪತ್ತೊಂದು ಬೈದೆ ಒಂದೆನ್ ನೆಟ್ಟೆ ಮಲ್ತ್ ತೋಜಾಗ ಪಂದ್ ನಿಕಲೆಗ್ ಕಡೆಪಿನ ಕಲ್ಲದ ಪಾಡಿನ ಮಾಳಿಗೆಡ್. ಲೆಕ್ಕನೆ ಆಪುಂಡು ನೆಟ್ ಅಂದ್ ಇತ್ತೆ ಅರಿ ಪಾಡಿಯೆ ತಾರಾಯಿ ಪಾಡಿಯೆ ಪೆಲಕಾಯ್ದ ಪಚ್ಚಿರು ಪಾಡಿಯೆ ಅಂದ್ ಒಂಜಿ ಚೂರು ಉಪ್ಪು ಪಾಡ್ಗ ಪಂಡ ಒಂಜಿ ಚಮಚ ಪಾಡುವೆ ಯಾನ್ ಬೊಕ್ಕ ತೂದು ಪಾಡೊಡು ಹಾಂ ಅವೆನಿತ್ತೆ ಬಾಯಿ ಮುಚ್ಚಿ ಇತ್ತೆ ತಿರ್ಗಾಗ ಬಲೆ ತೂಲೆ ತಿರ್ಗೊಂದುಂಡು ಶಬ್ದ ಯಾನ್ ಕೇನೋಚಿ ಇತ್ತೆ ಪಂಡ ಮೂಲು ಪೆಲಕಾಯಿ ಅವು ಮಸ್ತ್ ಮಸ್ತ್ ಕ್ರಯ ಐಕ್ ಮಸ್ತ್ ಪಿರಿಯ ಅಂದ್ ಹಾಂ ಯಾನ್ ಬೊಕ್ಕಲ ಒಂಜಿ ಪತ್ತೊಂದು ಬತ್ತೀನಿ ಅಂದ್ ಅವು ಪೆಲಕಾಯ್ದ ವಾಸನೆ ಉಂಡತೆ ಪಂಡ ಊರಿಡೀ ಬರ್ಪುಂಡು ಮರಣಿ ಯಾನ್ ಅವ್ವೆ ಉಂದೆಡ್ದ್ ಅಂಗಡಿ ಹಿಡ್ದು ಬನ್ನಗ ಉಂದೆಟ್ ಬಸ್ ಟ್ರಾಮ್ಡ್ ಕುಲ್ದಿತ್ತೆ ಪೂರ ಎನ್ನನೆ ತೂವೊಂದಿತ್ತೆರ್ ಯಾನ್ ಎನ್ನನ್ ದಾದ ತೂವೊಂದುಲ್ಲೆರ್ ಪಂದ್ ತೂನಗ ಏನ್ ಗೊತ್ತುಂಡು ಅವು ಪಚ್ಚಿರ್ದ ವಾಸನೆ ಬರೊಂದಿತ್ತುಂಡು ಅಂಚ ಉಂದೆನ್ ಇತ್ತೆ ಯಾನ್ ಒಂಚೂರು ಅಂಚಿ ಇಂಚಿ ತಿರ್ಗಾವೊಡು ಲಾಯ್ಕ್ ಆಪುಂಡು ನೆಟ್ ಯಾನ್ ಮಸ್ತ್ ಮಾತ ಇತ್ತುಂಡ ನೆಟ್ ಮಲ್ಪೊಲಿ ಅವೇ ಐತ ಮಿತ್ತುದ ಅವು ಉಂದುಂಡತೆ ಅವು ದ ಒಲ್ಪನ ದೀತಿನಿ ಜಾಗ್ರತೆಡ್ ದೀತಿನಿ ಅವು ತಿಕ್ಕುದಿನೇ ಇಜ್ಜಿ ಅಂದ್ ಅವು ಅಂಚದ ಎಂಕ್ ನೆಟ್ ಮಲ್ಪರೆ ಆತುಜಿ ಯಾನ್ ವಾಟಿಲ್ಲ ನಿಕಲೆಗ್ ಮಲ್ತ್ ತೋಜಾದುಜಿ ನೆಟ್ ಇನಿ ಉಂದು ಶುರು ತೋಜಾವೊಂದುಲ್ಲೆ ಅಂದ್ ಯಾ ವಸ್ತು ಪೂರ ಬೋಡು ಆಂಡ ಕೆಲವು ಸರ್ತಿ ಉಂಡತ ಅವು ಉಪಯೋಗ ಮಲ್ತುಜಿಡ ದಾಯೆಗ್ ಪಂದ್ ಆಪುಂಡು ಎನ್ನ ಮಗೆ ಪನ್ಪೆ ಅಮ್ಮ ಇರೆಡ ಪೂರ ಉಂಡು ದಾದ ಉಂದು ಪಂಡುದು ಅಂದ್ ತೂಲೆ ಅವು ಇತ್ತೆ ಕಡೆದು ಪನ್ಪಿನತೆ ಕಾಯಿದ ಗಟ್ಟಿ ಮಲ್ಪುಗ ಬಾನುನ ಅಟಿಲ್ದ ಕೋಣೆಡು ಅರಿ ತಾರಾಯಿ ಪಾಡಿಯೆ ಬೆಲ್ಲಲ ಒಂತೆ ಪಾಡಿಯೆ ಪೆಲಕಾಯ್ದ ಪಚ್ಚಿರು ಪಾಡಿಯೆ ಇತ್ತೆ ಕಡೆ ಒಂದು ಉಲ್ಲೆ ಬಲೆ ಪೆಲಕಾಯ್ದ ಗಟ್ಟಿ ಮಲ್ಪುಗ ಪೆಲಕಾಯ್ದ ಗಟ್ಟಿ ಮಲ್ಪುಗ ಬಾರೆದ ಇರಿಟ್ ಪೆಲಕಾಯ್ದ ಗಟ್ಟಿ ಮಲ್ಪುಲ ತಿರುಗು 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 ತಿರುಗಾದ ಕಡೆಗ ತಿರುಗು ತಿರುಗಾದ ಕಡೆಗ ಬಲೆ ತೂಲೆ ಪೆಲಕಾಯ್ದ ಗಟ್ಟಿ ಮಲ್ಪುಗ ಏಲಕ್ಕಿ ಪಾಡಿಯೆ ಗುದ್ದುಗ ಅಂದ್ ಏಲಕ್ಕಾಯಿ ಒಂಚೂರು ಪರಿಮಳಗ್ ಪಾಡೊಡತ್ತ ಏಪಲ ಅಂಚನೆ ಇತ್ತೆ ಸಣ್ಣ ಆಂಡ್ ಸಣ್ಣ ಪಂಡ ಮಸ್ತ್ ಸಣ್ಣ ಆತ್ ಅವೇನು ಇದು ಸಣ್ಣ ಅವಳು. ತುಂಡು ಬೆಲ್ಲ ಪಾಡ್ಗ ತುಂಡು ಒಂಚೂರು ಒಂಚೂರು ತೀಪೆಗ್ ಪಂಡ ಪಚ್ಚಿರು ಆತು ತೀಪೆ ಇಜ್ಜಿಡ ಬೆಲ್ಲ ಎಡ್ಡೆ ಆಪುಂಡು ಅಂದ್ ಇತ್ತೆ ಕಡೆದು ಆಂಡ್ ಅವೇನು ಒಂಜಿ ಬಾಜನಗು ದೆತ್ತು ದೀಪ ಐತೆ ಆನ ಪೂರ ಎಡ್ಡೆ ಮುಂಚಿದ ಪೊಡಿ ಪಾಡಿಯ ಪಂಡ ಕುಟ್ಟು ದೀತಿನ ಎಡ್ಡೆ ಮುಂಚಿ ಒಂದು ಚೂರು ಪಾಡ್ಗ ಚೂರು ಒಂಚೂರು ಖಾರ ಆಪುಂಡು ಎಡೆ ಆಪುಂಡು. ಗುದ್ದು ದಿನಾಲ ಪಾಡಿಯೇನ ಐಕ್ ಇತ್ತೆ ಅವೇನು ಪೂರ ಒಟ್ಟು ಮಲ್ತದ್ದು ದೀಪಯಾನ. ಬಾರೆ ದೆರೆ ದೆತ್ತೊಂಡೆಯಾನ ಅವೇನು ಪೊರ್ಲು ಮಸ್ತ್ ನಿರ್ಮಲ ಮಲ್ತದ್ದು ದೆಕ್ಕದು ದೀತೆಯಾನ. ಇತ್ತೆ ಒಂಜಿ ಬಾಜನೊಡು ಒಂತೆ ನೀರು ದೀದ್ ಯಾನಿತ್ತೆ ಪೂರ ಇಡ್ಲಿ ಪೂರ ಬೇಪಾವತ್ತೆ ಅಂಚೆನೆ ಒಂದು ತುಲೆ ಒಂದೆನ್ ದೀದ್ ಆಯ್ಕ್ ಆ ತಟ್ಟೆನ್ ದೀದ್ ಬೊಕ್ಕ ಒಂದು ಗಟ್ಟಿ ಪತ್ತಾಯಿನೇನು ನಮ ಆಯ್ಟ್ ಪಂಡ ಬೇಯ್ಪಾವಡು. ಮತ್ತು ನೀರು ಬೆಚ್ಚ ಆವೊಂದುಂಡು ಯಾನ್ ಅವೇನು ಪೊರ್ಲು ಮಲ್ತದ್ದು ನಿರ್ಮಲ ಮಲ್ತದ್ದು ಒಚ್ಚುವೆ ಅವು ತೂನಗ ಪಂಡ ಅವು ಉಂದೇಟ್ ಫ್ರೀಝರ್ಡ್ ಇತ್ತಿನ ಅಂಚದ ಅವೇನು ತಿನ್ನಗ ಒಂಚೂರು ಒಂದು ಅಂತೆ ಬಣ್ಣ ಒಂಚೂರು ತೋಜುನತೆ ಅವು ಗಲ್ ಒಂಚೂರು ಮೇತೆ ನಮನೆ ತೋಜುಂಡು ಅಂಡಲ ನಿರ್ಮಲ ಉಂಡವು ಯಾನ್ ನಿರ್ಮಲ ಮಲ್ದೆ ಅಂಚನೆ ತೂಲೆ ಒಂಜೊಂಜಿ ಮುದ್ದೆಗೆ ತೊಂದು ಯಾನ್ ಇತ್ತೆ ಗಟ್ಟಿ ಪತ್ತಾವೆ ಅಂದ್ ತೆಕ್ಕಿದ ಇರೆತ ಅವು ರುಚಿ ಉಂಡತ ಅವು ನೆಟ್ಟು ಬರ್ಪುಜಿ ಬಾರೆದಿರೆಟ್ ಅಂಡಲ ಇತ್ತಿನ ವ್ಯವಸ್ಥೆಡ್ ಯಾನ್ ನಮ್ಮ ಊರುದ ಒಂಜಿ ಅಟಿಲ್ ಮಲ್ಪುಗ ಪಂದ್ ಅವೇನ್ ನಿಕಲೆಗ್ಲ ತೋಜಾಗ ಪಂಡದು ಯಾನ್ ದಾಲ ಕೆಲವರಿಗೆ ಗೊತ್ತುಜ್ಜಿ ಪಂದತ್ತು ಇತ್ತೆ ಕೆಲವರಿಗೆ ಮುಲ್ಪ ಪೂರ ಉಂದು ಉಪ್ಪುಜಿ ಪಂಡ ಪಾಪ ಗೊತ್ತುಪ್ಪುಜಿ ಅಕಲೆಗ್ ಒಲ್ಪ ಉಂಡು ಪಂಡದು ತುರಿ ಉಂದೇನು ಇಂಚ ಮಲ್ತದು ತುಲೆ ಇಂಚ ಮಲ್ತೆ ಪಂದು ಅಂಚನೆ ಮಲ್ತದು ಅವೇನು ಗಟ್ಟಿನ ಮಡ್ತದು ಮಡ್ತದು ಇರೇನು ಸುತ್ತುದು ಮಡ್ತದು ಒಂಜೊಂಜಿ ತೆ ಆ ತಟ್ಟಿಡು ದೀಪಯಾನು ಅಂದ್ ಅವೇ ಪನ್ಯತ ಮುಲ್ಪ ಇತ್ತಿನಕಲೆಗ್ ಒಂಚೂರು ಗೊತ್ತಾಪುಂಡು ಎಂಚ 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 ಎಂಚಿನ ಮುಲ್ಪ ಉಂಡು ಬೊಕ್ಕ ದ ಎಂಚ ಮಲ್ಪೊಡು ಪಂಡದು ಅಂದ್ ಅಂಚ ಅಕಲೆಗ್ಲ ತೋಜಾವೊಡು ಪಂಡ ಪರ ಊರುಡು ಇತ್ತಿನಕಲೆಗ್ ಎನಕ್ ಮಸ್ತ್ ಜನ ಉಂದು ಮಲ್ಪೆರ್ ಪಂಡ ಊರ್ದಕುಲು ಓ ದೇವರೇ ಈರ್ ಈತ್ ವರ್ಷೊಡ್ದಿಂಚಿ ಮೂಲು ಉಲ್ಲರ ಎಂಕಲೆಗ್ ತುಳುಕೇನರೆ ಖುಷಿ ಆಪುಂಡು ಅಂದ್ ತುಳುಟು ಪಾತೆರೆ ಖುಷಿ ಆಪುಂಡು ಇರ್ ಪಾತೆರ್ನ ಎಂಕಲೆಗ್ ಐವೆನ್ ಕೇಂದ್ ಎಂಕುಲು ಕಲ್ಪೊ ಪನ್ಪೆರ್ ಅಂಚಿನಕುಲ್ಲ ಉಲ್ಲೆರ್ ಅಂದ್ ಯಾನ್ ತಮಾಷೆಗ್ ಉಂದು ಉಂದು ಪೂರ ಮಲ್ಪುನತ್ ಜೋಕುಲು ನಮ್ಮ ಜೋಕುಲು ಊರುಡುದ್ದು ಪರ ಊರುಗು ಪೋಪ ಪರದೇಶಗು ಪೋಪ ಅಂಚಿನಕಲೆಗ್ ಒಂಜಿ ವ್ಯವಸ್ಥೆ ಮಲ್ತೊಂದುಲ್ಲೆ ಯಾನ್ ಅಂಚ ಅಕಲೆಗ್ ಒಂಚೂರು ತೆರಿಪಾವೊಂದುಲ್ಲೆ ಎಂಚ ಪರ ಊರುಡು ಪರದೇಶಡು ಇತ್ತುದುಲ ನಮ್ಮ ಊರುದ ರುಚಿನ್ ಮಲ್ಪೊಲಿ ತಿನೊಲಿ ಪಂದ್ ಅಂಚ ತೂಲೆ ಅಂಚನೆ ಒಂಜೊಂಜಿ ಮಡ್ತುದು ಕೆತ್ತುದು ತೀಕ. ಹಾಂ ಎಂಕುಲು ರಡ್ಡ್ ಜನ ಅಂಚ ಎಚ್ಚ ಪಚ್ಚಿರ್ಲ ಇಜ್ಜಿ ಅಂಚ ಎಚ್ಚ ಅರಿಲ ಪಾಡ್ದಿಜ್ಜಿ ಯಾನ್ ಉಂದು ಕಡೆಪಿನ ಕಲ್ಲು ನಿಕಲೆಗ್ ತೋಜಾಯಿನಿ ಪಂಡ ಯಾನ್ ಮಸ್ತ್ ಪಂಡ ದಿನಾಂಡ ಉಂದೆನ್ ಉಪಯೋಗ ಮಲ್ತುದು ಗಲಸುದು ಅಂಚ ನಿಕಲೆಗ್ಲ ತೋಜಾಗ ಪಂದ್. ಆಂಡ್ ಇತ್ತೆ ಪೂರ ಹೆಚ್ಚ ಇಜ್ಜಿ ನಾಲ್ ಇಜ್ಜಿಡ ಐನ್ ಗೊತ್ತುಜ್ಜಿ ಏತುಂಡುಂದು ಲೆಕ್ಕ ಮಲ್ದಿಜಿ ಯಾನ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್. ಹಾಂ, ತುಳುಟು ಐನು ಐನು ಮುಟ್ಟ ಪಂಡೆತ್ತೆ ಅಂದ್. ತುಳುಲ ಪಂಡ ತುಳು ಪಾತೆರೊಡು, ಪಾತೆರ್ಜಿಡ ಭಾಷೆ ಒವ್ಲ ಬರ್ಪುಜಿ ನಮಕ್ ಅಂದ್. ಮುಲ್ಪಲ ಅಂಚೆನೆ ಮಸ್ತ್ ಜನ ಬತ್ತುದು ಜರ್ಮನ್ ಕಲ್ಪೆರ್. ತೂಲೆ ಇತ್ತೆ ಉಂದು ಇತ್ತೆ ಐಟೆ ಬೇಯ್ಪುಂಡು. ಹಾಂ, ಬಾಯಿ ದೀದ್ ಬೇಯ್ಪಾವಯಾನ್ ನಿಕಲೆ ತೋಜವನು ಪಂಡ ಎಂಚ ಯಾನ್ ಗೀ ದೀತೆ ಪಂದ್. ತುಲೆ ಇತ್ತೆ ಬೇಯೊಂದುಂಡು. ಪಂಡ ಒಂದು ಬಾರೆದ ಇರೆ ಬಾಡೊಂದುಂಡು. ಪಂಡ ಅವು ಬೆಚ್ಚಗ್ ಐತ ನೀರ್ದ ಕೊದಿಟ್ ಬಾಡೊಂದುಂಡು. ಐತ ಮಿತ್ತ್ ಯಾನ್ ಒಂಚೂರು ಒಂಜಿ ಇರೆ ಪಾಡ್ದೆ. ತೂಲೆ ಉಂದು ಬೇಯ್ತುಂಡು ಪೆಲಕಾಯ್ದ ಗಟ್ಟಿ ಅಂದ್. ಯಾನ್ ನಿಕಲೆಗ್ ತೋಜೊಂದುಲ್ಲೆ ಎಂಚ ಆಂಡ್ ಪಂಡದು ಪೆಲಕಾಯ್ದ ಗಟ್ಟಿ. ಪಂಡ ರುಚಿ ಅಂಚೆನೆ. ಹಾಂ, ಪೆಲಕಾಯ್ದ ಗಟ್ಟಿದ ರುಚಿ ಉಂಡತ. ತೆಕ್ಕಿದ ಇರೆತ ಗಟ್ಟಿದ ಬೇತೆ ಯಾನ್ ತೂಪೆ, ಕೆಲವೆರ್ ಬಾರದಿರಿತ ಬಾರದಿರಿಟ್ಲ ಮಲ್ಪುವೆರ್. ಎಂಕ್ ಅಮ್ಮನ ನೆನೆಪುಜ್ಜಿ ಮಲ್ತೊಂದಿತ್ತೆರ್ ಬಾರದಿರಿಟ್, ಆಂಡ ಯಾನ್ ಇನಿ ಮಲ್ತೆ ಅಂದ್. ಊರ್ದ ಲೆಕ್ಕ ಆಪುಜಿ. ತೂಲೆ ಆಂಡತ ಪೆಲಕಾಯ್ದ ಗಟ್ಟಿ. ಹಾಂ, ಪರ ಊರುಡು ಪರದೇಶಡು ಇತ್ತಿನಕುಲು ಮಲ್ತ್ ತೂಲೆ, ಎಡ್ಡೆ ಆಪುಂಡು. ಅಂಚೆನೆ ಎನ್ನ ವಿಡಿಯೋ ತಿಲ್ಲೆ, ಕೆಂಪು ಗುಬ್ಬಿ ಒತ್ತುಲೆ, ಪಟ್ಟಲೆ, ಪೋದು ಬರ್ಪೆ. ಸೊಲ್ಮೆಲು.